Kai patullopi. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಇನಿ ನ್ಯಾಷನಲ್ ಡೇ ದ ಲಾಸ್ಟ್ ದಿನ ರಜೆ ಅಂಚ ಒಂತ ಜೋಕ್ಲಿನ್ ಗೊಬ್ಬರ ಬಿದ್ದೈಲೆ ತೊಂಪ ಒಂದುಲ್ಲ ಏನ ಕಿಡ್ಸ್ ಕಿಂಗ್ಡಮ್ ಒಂದುಂಡು ಔಟ್ಡೋರ್ ಜೋಕ್ಲಿನ ಪ್ಲೇ ಏರಿಯಾ ಅಂಚ ಜೋಕ್ಲಿನ ಅಡೆಲೆ ತೊಂಪ ಹೋಯಿಂದ ಸಾಯಿ ದೂರ ಪೋಪಿನೀರ ಸಾಯಿ ದೂರ ಪೋಪಿನಿ ಪ್ಲೇ ಮಾಡಿ ಬೀಚ್ ಪೋಪಿನತ್ ವಿಂಟರ್ ಬೀಚ್ ಓಡಿ ಬೀಚ್ ಹತ್ತು ಪ್ಲೇ ಮನ್ಪರೆ ರೈಡ್ ಮನ್ಪರೆ ಕ್ಯಾಪ್ ಪಾಡೋಡತೆ ಪಲ್ಲೆ ಪೂರ ರೆಗ್ಲ ಕ್ಯಾಪ್ ಪಾಡ್ಲೆ ಪೂರ ಕೋಡೆಲ್ಲ ನಮ್ಮ ನ್ಯಾಷನಲ್ ಡೇದ ಲೈಟಿಂಗ್ ತುವರೆ ಬೊಕ್ಕ ಫೈರ್ ವರ್ಕ್ಸ್ ತುವರೆ ಪೋದಿತ್ತ ಬಟ್ ಫೈರ್ ವರ್ಕ್ಸ್ ಇಜ್ಜಂಡ್ ಕ್ಯಾನ್ಸಲ್ ಆದಿತ್ತಂಡ್ ದಾಯಪಂಡ ಕುವೇಟದೊಂಜಿ ಶೇಕ್ ನಡೆತ್ತಾಂಡ್ ಅಂಚ ಬೊಕ್ಕ ನಮ್ಮ ಲೈಟಿಂಗ್ ತೂದು ಸೀದಾ ಇಲ್ಲಾಗ ಬರ್ತೀನಿ ಅಂಚ ದೂರಲ್ಲ ಮಸ್ತ್ ಕೊಡಿದ್ ಪೋತುಜ ಅತ್ತೆ ಸಾಯಿ ಜೇಜ್ಜೆರೈತೆ ನಿದ್ರೆ ಬರೋಂದುಂಡರೆ ನ್ಯಾಪ್ ಮನ್ಪುಲೆ ಓಕೆ ಓಕೆ ಕೋಡೆ ಮಸ್ತ್ ಚಳಿ ಇತ್ತು ಎಂಕಲ್ ಕಿಡ್ಸ್ ಕಿಂಗ್ಡಮ್ ರೀಚ್ ಆಯ ಎಂಕಲ ಮನುಷ್ಯಗ ಬಾರಿ ಎಕ್ಸೈಟೆಡ್ ಹಾಯ್ ಹಾಯ್ ನಡಪೋಲಿ ಬಾಲತ್ यात्राओं के लिए भी हमारा विशेष प्रचार है केवल टीवी 2 ए बाइक कड पोपिन जाई ಈ ಸೈಡ್ ಇತ್ತಲ್ಲ ಆ ಸೈಡ್ ಉಂತದ ಶಿಫ್ಟ್ ಆಯಲ್ ಹಾಯ್ ದಿಯಾ ಸಾಯಿಲ ಒಂದ್ಶಿಲ ವೆಯ್ಟ್ ಮಾಲ್ತೊಂದುಲ್ಲೆ ರಕ್ಲ ಟರ್ನ್ ಸಾಯಿ ವೈಟ್ ಪೋಪರ್ ಇರ ರೆಡ್ ಕಲರ್ ಬ್ಲೂ ಕಲರ್ ಬ್ಲೂ ಏ ಓ ಇಲ್ಲ ಒಂದ್ಶಿಲ ನೈಟ್ ಕೊಲ್ಲಿಯರ ದಾದಾನ ಪಾತೆರೊಂದುಲ್ಲ 2 ಜನ ಬಾಯ್ ಬಾಯ್ ಏ ಹಾಯ್ ಏ Do you enjoy? ಬಾಗುಂದಿಜ್ಜೆ ಸಾಯಿ ಕೊಡಿಗೆ ಹಬ್ಬಕ್ಕೆ ಸಾಯಿ ಗಟ್ಟಿ ಬತ್ತೊಂದುಂಡು ಏ ದಿಯೋ Nice. 500 आता. Bye bye.
ತಿರ್ಗೋಗ ಮೆಲ್ಲ ತಿರ್ಕೊಂಡು ತಿರ್ಗುಜ ಒಂದು ತಿರ್ಗೊಂಡು ಏನು ಸಿಕ್ಕರು ಸ್ಕ್ರೀನ್ ಏನು ತುಜ್ಜ ರವಿ ಎಂಗಲ್ಲ ಗೊಬ್ಬದು ಪುರ ಅಣ್ಣ ಇಲ್ಲ ವನಸ್ಗ ದಾದ ಹೋಯ್ತಾ ಚಿಕ್ಕು ಗಮ್ಮತ್ತಂಡ ಅಂದೆ ಜೋಕ್ಲೆ ಗಮ್ಮತ್ತಂಡ ಎಂಗ್ಲೈಕ್ ಮೊಕ್ಲಿಗೆ ಸಾಕಂಡ ಮೇರ್ ಪಾಪ ಬ್ಯಾಗ್ ಪತ್ತೊಂಡ್ರೆ ಬೈದಿನ ಬೊಡೆದಿನ ಅತ್ತ ಬೊಡೆದಿನ ಎನ್ನ ಬ್ಯಾಗ್ ತಿಂಪಿನ ಪೋಯ್ ಪೋಯ್ ಬಲೆ ಎಂಕಲ್ನ ಮೂಲ್ ಗೊಬ್ಬುದು ಮಾತಾಂಡ ಎಂಕಲ್ ಅತ್ತ ಜೋಕುಲ್ನ ಎಂಕಲ್ಲ ಒಂತೆ ಕುಲ್ಯ ನನ್ನ ವನಸಗ ದೂರ ಅಂತ ಗೊತ್ತಜಿ ತೋಡ್ ಗಮ್ಮತ್ತಂಡ ಸಾಯ್ ಫನ್ ಯು ಹ್ಯಾಡ್ ಫನ್ ಅಲ್ದಿನ ಒಂದೊಂದಿನಕ್ಕಲ್ಲ ಓಲ್ಲೇರ್ ಪುನೀತನ್ನ ಸ್ತುತಿ ದಾದೆ ದಾದೆ ಪಾಲನೆ ಬರ್ಪರೆ ಎಡೆ ಬರ್ಪರೆ ದಿಯಾನಲ್ಲ ಸ್ತುತಿನಲ್ಲ ಫೈಟ್ ಒಂದುಂಡು ಸಹಾಯ ಅಲ್ಪಾಡ್ದು ನೋ ಫೈಟಿಂಗ್ ಹಾಗ ಅವಳು ಫೈಟ್ ಆಪಿನ ಮರತು ಬೋಂಡು ಪ್ಲೇಟ್ ಬೋಡೆ चिकन घी रोस्ट फ्राई खाने थे निकले ना कड़ले बिजनेस बेचुंडिया बेचुंडा ಎಂಗಲ್ಲ ಮನಸ್ ಮಾತಾಂಡ ಏರೆಗ್ಲ ಇಲ್ಲ ಪೋರ ಮನಸ್ ಇಚ್ಚಿ ಮೇರ ಕುಲ್ಲಗ ಅನ್ಪಿನ್ ರೋಡ್ ಅರ್ನ ಫೇವ್ರೇಟ್ ರೆಸ್ಟೋರೆಂಟ್ ಹೋಯ್ತೀನಿ ಹೋಂಡಿ ತೋಜುಲ್ ಹೋಲುಂಡು ಫೇವ್ರೇಟ್ ಮೂಲುಂಡು ಪ್ಯಾಪಿಲೋನ್ ಗಜನ್ ಮಸ್ತ್ ಮಿಸ್ ಮಾಡ್ತೇನೆ ಗಜನ್ ಇರೇನೊಂಜಿ 100 ಸಲ ಎನ್ನಿಯರ ಒಕ್ಕಡೆ ಎನ್ನ ದಿನ ಇಜ್ಜೆ ಸಾಗರ್ ಅಂತ ಇರೇನ್ ಮಸ್ತ್ ಮಿಸ್ ಮಾಡ್ತೀರ ಪುನೀತನ ಫೇವ್ರೇಟ್ ಪುನೀತನ್ನೇ ಮನೆ ಪೂಜೆ ಬಾಯ್ ಬಾಯ್